ನಮಸ್ಕಾರ ನಮ್ಮ ತುಳು ಯಾನಿಕ್ಲ ಮೋಕಿದ ತುಳು ಟೆಕ್ ಪಾತಿರ್ತು ಪುನಿ ಇನ್ನಿತ ವಿಡಿಯೋಡು ಗೃಹ ಜ್ಯೋತಿದ ಸ್ಟೇಟಸ್ ಚೆಕ್ ಐಡ್ದು ಈಗಲ ಚಾನಲ್ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಂತಿಜಿ ಇರಕಲ್ಲೊಂಜಿ ಬೇಗ ಸಬ್ಸ್ಕ್ರೈಬ್ ಮನ್ಪುಲಿ ಐಡ್ದು ಸೈಡ್ ತೋಜಿನ ಬೆಲ್ ಐಕಾನ್ನ ಒತ್ತಲಿದೆ ಮನ ಪೂರ ವಿಡಿಯೋದ ನೋಟಿಫಿಕೇಶನ್ ನಿಕ್ಲ ಮೊಬೈಲ್ಗೆ ರೀಚ್ ಆಪುಂಡೆ ಪನಗೆ ನೆಕ್ಸ್ಟ್ ಯೋಜನೆದ ಪೂರ ಡೀಟೇಲ್ಸ್ ಅಪ್ಲೋಡ್ ಮಂತುಂದುಪೆ ನಿಕ್ಲೆ ತುಳು ಟೆನ್ ಪಾಡುವಂದುಪೆ ನಿಕ್ಲೆ ಐನು ತೂದು ಬಕ ಚಾನಲ್ ರಿಜಿಸ್ಟರ್ ಮನ್ಪುಲಿದ ಪನ ಇತ್ತೆ ಗೌರ್ಮೆಂಟ್ ಕೊರೊಂದುಲೆ ಇರಿಂದೆ ತೋಲ್ನಿ ದಯಪನಗೆ ಎಂತೋ ಪೂರೇಟ್ಲ ರೇಟ್ ಜಾಸ್ತಿ ಆತನ ನಿಕ್ಕೊಂಚೂರು ಇಲ್ಲೆಲ್ಲ ಉಪಯೋಗ ಪಡೋಲ್ನೇ ಅಂಚ ಪಡೋದಿಲ್ಲ ಇದಕ್ಕೋಸ್ಕರ ಬೇಗ ಏರಿಗೆ ಮತ್ತು ತಿಕ್ಕೊಂಡು ಹಾಕ್ಲಿ ಬೇಗ ಅರ್ಜಿ ಪಾಡ್ಲೆ ಬೇಗ ಒಂಜಿ ತೆತ್ತೊಲ್ಲೆ ಅರ್ಜಿ ಮುರ ನೀ ಪಾಡ್ನ ವೀಡಿಯೋ ಪಾಡದೆ ಬೋಡ್ತಾನೆ ಡಿಸ್ಕ್ರಿಪ್ಷನ್ ಕೊರ್ಪೇಜಿನ ಐ ಬಟನ್ ಉಂಡದು ಮಿತ್ತೋಜಿ ತೋಜೋದು ಪುಣಿತೆ ಬರ್ಪುಂಡು ಐಕ್ಲ ಕ್ಲಿಕ್ ಮಾಡ್ತಾನೆ ವೀಡಿಯೋ ತುವೋಲಿ ಇದು ನನ್ನ ಚಾನಲ್ಗೆ ಪೋದಿಲ್ಲ ತುವೋಲಿ ವೀಡಿಯೋ ಉಂಡು ಆಲ್ರೆಡಿ ಕೊಡ್ತೇನೆ ತೂಲೋಟಿ ಎಂಚ ಮನ್ಪುನಿಂದು ಫಸ್ಟಿಗೆ ಅಪ್ಲೈ ಮನ್ಪುನಿ ಅಪ್ಲೈ ಮಂತದಾತ ನಿಂಕ್ಲು ಪೂರ ಅಪ್ಲೈ ಮಂತ ಐದಕ್ಕೊಂಜಿ ಕಾಲಿಂಕ್ಲೆ ಒಂಜಿ ಸ್ಕ್ರೀನ್ ಶಾಟ್ಲಾಗ ಒಂಜಿ ಬೈದನು ಅಂದ ಐದಕ್ಕೆ ನಮಗೆ ಬೇತಕ್ಲೆ ತೋಜ್ಪಾಣಲ್ಲ ದಾಲಿ ಇಜ್ಜಿ ಪ್ರೂಫ್ ಇಂಚಿನ ಕೊಡ್ತಾನೆ ಇಜ್ಜನ ಅದು ಅದನ್ನ ಅಕ್ಲೆ ಸಬ್ಮಿಟ್ ಆತನ ಇಂಚಿನ ಅಕ್ಲೆ ರಿಸೀವ್ ಆತನ ನಮ್ಗೆ ಗೊತ್ತಿಜ ಇನ್ನು ಮತ್ತೆ ಚೆಕ್ ಮಾಡ್ಕೊಡು ಚೆಕ್ ಮಾಡ್ಕೊಂಡು ಇಂಚ ಫಸ್ಟ್ ನಿಕ್ಲೆ ಸೀದಾ ಗೂಗಲ್ಗೆ ಹೋದು ಸರ್ಚ್ ಮನ್ಪೊಲಿ NS ಕ್ರಿಯೇಷನ್ FF ಅಂದರೆ ಇಂಚಿನ ಲಿಂಕ್ ಬರ್ತಾನೆ ಡಿಸ್ಕ್ರಿಪ್ಷನ್ ಕೊರ್ಪೆ NS ಕ್ರಿಯೇಷನ್ FF ಇಂಚ ಸರ್ಚ್ ಮನ್ಪೊಲಿ ಅದು ಸರ್ಚ್ ಮನ್ಪುನಾಗ ನೆಂತುಲಿ ಫಸ್ಟಿಗೆ ಬರ್ತಾನೆ ಅದನ್ನ ಏನು ಕ್ಲಿಕ್ ಅನ್ಬಲಿ ಕ್ಲಿಕ್ ಮಾಡ್ತದಾಕ ಇಂಚ ಓಪನ್ ಆನಾಗ ನಿಕ್ಲೆ ಫಸ್ಟಿಗೆ ದಿಕ್ಕುಂದ ಪಣಾಗಂದು ಒಂದು ಲಿಂಕ್ ಫಸ್ಟಿಗೆ ನೀವು ಕೊಡ್ತೀರಿ ಅವಳ ನಿಕ್ಲೆ ತೂಲಿದೆ ಪಣಗಿ ಈ ಪೋಸ್ಟ್ ಮಾತ್ರ ಮೂಲೆ ಪುಂಡು ನಿಕ್ಲೆ ಪೂರ ಲಿಂಕ್ ಪಂಡ ರಿಜಿಸ್ಟ್ರೇಷನ್ ಮನ್ಪುನ ಬೊಕ ಎಂಚ ಚೆಕ್ ಮನ್ಪುನ ಪೂರ ಈ ನೆಟ್ ಫುಲ್ ಡೀಟೇಲ್ಸ್ಗಳ ಕೊಡ್ತೆ ನೇಲ ಓದೋಲಿ ನಿಕ್ಲೆ ಓದೋದ್ಲ ರಿಜಿಸ್ಟ್ರೇಷನ್ ಮನ್ಪೊಲಿ ಫಸ್ಟ್ ರಿಜಿಸ್ಟ್ರೇಷನ್ ಉಂಡು ಒಂದು ಗೃಹ ಜ್ಯೋತಿ ಯೋಜನಾ ಕರ್ನಾಟಕ ರಿಜಿಸ್ಟ್ರೇಷನ್ ಒಂದು ನೆಕ್ಕು ಕೊರ್ನ ರಿಜಿಸ್ಟ್ರೇಷನ್ ಲಿಂಕ್ಗೆ ಹೋಗ್ಬಿಡು ಬೊಕ್ಕೊಂಜಿ ತಿರ್ತು ಬಾತನ ಒಂದು ಗೃಹ ಜ್ಯೋತಿ ಅಪ್ಲಿಕೇಶನ್ ಸ್ಟೇಟಸ್ ಮಾಡೋದು ಇತ್ಯದ ಹೊಸತ ಒಂದು ಈ ಲಿಂಕ್ ಈ ನೆಕ್ಗೆ ಕ್ಲಿಕ್ ಕೊರ್ನಂಗೆ ಇಂಚ ಬರ್ಪುಂಡು ಇಂಚ ಬತ್ತದಕ್ಕೆ ತೂಲೆಗೆ ಎಂದು ಇಂಚ ಬತ್ತದಾಗ ಮೂಲು ನಮ್ಮ ಸೆಲೆಕ್ಟ್ ಮಾಡ್ಬೋಡಿತ್ನಿ ಮೂಲು ಕುಡ್ಲದಕ್ಲನ್ನ ಮೆಸ್ಕಮ್ ಸೆಲೆಕ್ಟ್ ಅನ್ಪ್ಲೆ ಬೊಕ್ಕ ಬೇತಕ್ಲಿಗೆ ಒಂಜಿ ಬಿಲ್ಲೆಡ್ ಉಪ್ಪುಂಡು ಮೆಸ್ಕಮ್ ಅನ್ನ ಬೊಕ್ಕ ಇನ್ನು ಸುಮಾರು ಉಂಡದೆ ಐನು ಸೆಲೆಕ್ಟ್ ಮನ್ಪೊಲಿ ಮೆಸ್ಕಮ್ ಯಾನ್ ಸೆಲೆಕ್ಟ್ ಮಂತ ಹಿಡ್ದಕ್ಕ ID ಕೇನೊಂದುಂಡು ID ದಾಲೇಜಿ ಮುರನಿಯ ಪಂದಿತೆ ಅತ್ತ ಯಾನಿಕ್ಲೆಗೆ ಕನ್ಸ್ಯೂಮರ್ ID ಅಂತ ಕನ್ಸ್ಯೂಮರ್ ID ಪಂಡ ಅಲ್ಪ ನಂಬರ್ ಸುಮಾರು ಉಪ್ಪು ನೈನ್ ಟೈಪ್ ಮನ್ಪ್ಲೆ ಎಂತ ಐನೇ ಟೈಪ್ ಅಂತ ತೊಂದಿಲ್ಲ ಅಪ್ಪ ನಾವು ಸುಮಾರು ನಂಬರ್ ಉಪ್ಪುಂಡು ಸುಮಾರು ನಂಬರ್ನ ಟೈಪ್ ಅಂತ ನಾನು ತುಲಿದೆ ನಂಬರ್ ಪೂರ ಟೈಪ್ ಮಂತಂಡ ಇದಕ್ಕೆ ಎಂದ ಅನ್ಪೆ ಸೊ ಇದು ಗೆಟ್ ಸ್ಟೇಟಸ್ ಕೊರಿಯ ಗೆಟ್ ಸ್ಟೇಟಸ್ ಕೊರ್ನಾಗ ಇಂಚ ಬರ್ತಂದು ಅಪ್ಲಿಕೇಶನ್ ರೆಫರೆನ್ಸ್ ನಂಬರ್ ಇದೆ ಬೊಕ್ಕ ಓ ಎನ್ನ ಅಕೌಂಟ್ ನಂಬರ್ ಬಂಡ ಒಂದು ಎನ್ನ ಕರೆಕ್ಟ್ ಬಿಲ್ಲದ ನಂಬರ್ ಯಾನ್ ಆ್ಯಪ್ ರಿಜಿಸ್ಟ್ರೇಷನ್ ಬಂತಿದೆ ತುಲೆಗೆ ಎನ್ಮ 52 ಅಂಚ ಪಂಡ ಒರ್ಮಂಡೆ ಏನು ರಿಜಿಸ್ಟ್ರೇಷನ್ ಬಂತಿದೆ ಆಜಿ ತಾರೀಕಿಗೆ ಯುವರ್ ಅಪ್ಲಿಕೇಶನ್ ಇಸ್ ಗೃಹ ಜ್ಯೋತಿ ಇಸ್ ಸ್ಕೀಮ್ ಇಸ್ ರಿಸೀವ್ಡ್ ಆ್ಯಂಡ್ ಸೆಂಟ್ ಟು ದ ಈಸ್ ಕಾಮ್ ಫಾರ್ ಪ್ರೊಸೆಸಿಂಗ್ ಇದು ಅಕ್ಲೆಗೆ ಸೆಂಡ್ ಮಂತಿದೆ ಅವರಿಗೆ ಪ್ರೊಸೆಸಿಂಗ್ ಆವು ನೋಡಿತ್ತೆ ಅಂಕಿ ಈತ್ ಬೈದನು ಈತ್ ಬತ್ತನ ನಿಕ್ಲಿ ಒಂದು ಇಲ್ಲ ಅನ್ನೋದು ಅರ್ಥ ನಾನು ನೆಕ್ಸ್ಟ್ ಮುಲ್ಪರ್ದು ಸ್ಟೇಟಸ್ ಬರೋಡತ್ತೆ ನಾನು ಎಂಚಿನ ಅಂದು ಪಂಡದು ಬರು ಚೂರು ದಿನ ಅದಕ್ಕೆ ಎಲ್ಲ ವೇಟ್ ಮಾಡ್ತಂದಲ್ಲಿ ತುಳಿ ಆಜಿ ತಾರೀಕಿಗೆ ಆಜಾತಿ 23 ತಾರೀಕಿಗೆ ಸೆಂಡ್ ಮಾಡ್ತದೆ 23 ಜೂನ್ 2023 ಉಲ್ಟಾ ಉಂಡು ಆಜತ್ತು ತಾರೀಕಿಗೆ 23 ಅವೇ ಅಂಚ ನಿಕ್ಲೆಗೆ ಬರ್ಕೊಂಡು ನಿಕ್ಲ ಈ ವಿಡಿಯೋನ ಐನಾತ ಶೇರ್ ಅನ್ಪಲಿ ಪಕ್ಕ ನಿಕ್ಲ ಫ್ರೆಂಡ್ಸ್ಗೆಲ್ಲ ಶೇರ್ ಅನ್ಪಲಿ ಎಂದಿಗೆ ಅಂದರೆ ಫ್ಯಾಮಿಲಿದ ಗ್ರೂಪ್ ಉಂಡು ಅಕ್ಲ ಗ್ರೂಪಿಗೆ ಪೂರ ಪಾಡ್ಲೆ ಆಗ ಐನಾತ ಶೇರ್ ಒಂಜಿ ಅನ್ಪಲಿ ಪೂರಲ್ಗೆ ತೆರಿಪಾರಿ ಇನ್ನಿತ ಈ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪುಲಿ